ನಮಸ್ಕಾರ ಫ್ರೆಂಡ್ಸ್. ಏಪಲ ಕುಷ್ಟು ಪ್ಲೇ ಏಪಲ ತೇಳ್ತುಂದು ಪ್ಲೇ ಎನ್ನ ಪುದರ ಅಶ್ವತಿ ಜಿ ಪಂಡದು ಅಂಚನೆ ಕೋಡ ಇರ್ಲು ಒಂಜಿ 10:30 ಗಂಟೆ ಅನಗ ನಾಮ ಸೀದ ಬೈಕ್ ತುಂದು ಭಯಂಕರ ಒಂಜಿ ಫೀಲ್ ಕೊರ್ಪುನ ಒಂಜಿ ಡಾರ್ಕ್ನೆಸ್ ಫೀಲ್ ಕೊರ್ಪುನ ಒಂಜಿ ಪ್ಲೇಸ್ಗೆ ಪೋತ ಆ ಪ್ಲೇಸ್ ದ ಪುದರದೈತ ಪಂಡ ದೇವಲೋಕಂ ಪನ್ಪೆರೆ. ಈ ಪ್ಲೇಸ್ ಓಲ್ಲೇನೆ ಪಂಡ ಪೇರಲಾರ್ದು 2 ಕಿಲೋಮೀಟರ್ ದೂರ ಒಪ್ಪನ ಒಂಜಿ ಪ್ಲೇಸ್ ಆತಂಡೆ ನಮ್ಮ ಆಡೆಗೆ ಇರ್ಲಿದ ಪೊರ್ತುಗು ಬೈಕ್ ತಂದು ಪೋತ ಆ ಪ್ಲೇಸ್ ತುಯ್ಯರ ಒಂಜಿ ಭಯಂಕರ ಒಂಜಿ ಫೀಲ್ ಕೊರ್ಪುನ ನಿಕ್ಲ ಒಂಜಿ ಗೋಸ್ಟ್ ಮೂವಿ ತುಯ್ಯರ ಅಡ್ ಒಂಜಿ ಬಿಲ್ಡಿಂಗ್ ಉಪ್ಪುನ ಆ ಬಿಲ್ಡಿಂಗ್ ತುನನೆ ಒಂಜಿ ಪೋಡಿ ಅಪ್ಪನತ ಆ ರೀತಿ ಇರುಪುನ ಒಂಜಿ ಬಿಲ್ಡಿಂಗ್ ಉಂಡು ಮುಪ್ಪ ಒಂಜಿ ಇಂಜಿನಿಯರಿಂಗ್ ಕಾಲೇಜ್ ಅವು ಸುಮಾರು ವರ್ಷ ಅಂಡ ಆ ಕಾಲೇಜ್ ಉಂತುದು ಆಂಡ ಅಲ್ಪ ಅಂಚಿನ ಮಂದ ಇಜ್ಜಿ ಕುಳೆ ಊರ ಮನ್ಪತ ಅವದ ಅಲ ಇಜ್ಜಿ ಒಂಜಿ ಫೀಲ್ ಕೊರ್ಪುಂಡು ಒಂಜಿ ಡಾರ್ಕ್ನೆಸ್ ಅದು ಫೀಲ್ ಕೊರ್ಪುಂಡು. ಆ ಏರಿಯಾಡು ಸುಮಾರು ಇಲ್ಲುಂಡು 100 ಮೀಟರ್ ದೂರ 200 ಮೀಟರ್ ದೂರ ಒಂದು ಇಲ್ಲುಂಡು. ಅಂಚನೆ ನಮ್ಮ ಈತೆ ದೇವಲೋಕ ಇಂಜಿನಿಯರಿಂಗ್ ಕಾಲೇಜ್ ದಾಡೆ ಪೋದು ತೂಕ ಇರ್ಲದ ಪೊರ್ತುಗು ವಾ ಫೀಲ್ ಕೋರ್ಪುನಂಡು ತೂದು ಬರ್ಕ ಫ್ರೆಂಡ್ಸ್ ಬಳಿ. ಹಲೋ ಗಾಯ್ಸ್, ನಾವಿವತ್ತು ನಿಗೂಢ ರಾತ್ರಿಯಲ್ಲಿ ಹೋಗುವುದು. ಎಲ್ಲಿ ಹೋಗುವುದು? ದೇವಲೋಕಗೆ ಹೋಗುವುದು. ನಮ್ಮ ದೂರ ಒಬ್ಬನೇ ಬಂಡ ದೇವಲೋಕಡ್ ಇತ್ತೆ ಗಂಟೆ ನೋಡ ಕರೆಕ್ಟ್ 11 ಗಂಟೆ ಆತನು ಗಂಟೆ ಆತು ಪಡದ 11 ಗಂಟೆ ಆತನು ಯಾನ್ ಮೆಗ್ಗೆಲ ಒಬ್ಬನೇ ಇರ್ಲು ಮೂಲೆಲ್ಲ ಕುಳೆ ಜಾಲಿ ಒಂದು ಒಬ್ಬನೇ ಮುಳು ಕುಳೆಲ್ಲ ಒಪ್ಪುಂಡು ಹೊರ ಮಲ ಕುಳೆಕ್ಕಳುಪ್ಪ ಹಾಯ್ ಗೈಸ್, ತುರಾನೆ ಬೋಡಿ ಹಾಪುಂಡು ಮಡ್ ರೋಡು ಹೊರ ಪೊಣ್ಣು ಕೂಳೆ ಹೊರ ಆಣು ಕೂಳೆಲ್ಲ ಪುಣು ಮುಳೆ ಜಾಗ್ರತೆ ಬೋರ್ಡು ಇಡೆ ಪುದರ್ ಐತೆ ಮಂಡ ದೇವಳೋಕ ಓಪನ ರೂಡ್ ಒಂದು ಕಡಪೂರ್ ರೂಟ್ ಪನ್ಪೇರಿಂದೇನು ನಮ್ಮಿತ್ತ 11 ಗಂಟೆ ಇರ್ಲು ಮುಳೆ ಪೋಪುಣೆ ಮುಳು ಇರ್ಲು ದಾಯ್ಕೊಂಡು ಈ ಸೌಂಡ್ಗೆ ಅನ್ನಗ ಕುಳೆ ಬಲಿಪು ಅದ ಮುಳೆ ಪೋಂಡ ಎಂಕಲ್ನ ಊರಿಗೂ ಸೇರುಂಡು ಅಂದ್ರೆ ಚೂರು ದೂರ ಉಂಟು. ಹಾಯ್ ಫ್ರೆಂಡ್ಸ್, ಒಂದು ದೇವಲೋಕ ಓಪನ ರೋಡು ಭಯಂಕರ ಕತ್ತಲುಂಡು. ಆ ಪುಡೆ ಈ ಪುಡೆ ಫುಲ್ಲು ಬಲ್ಲೆ ಮುಳು ಕುಳೆಲೆಪ್ಪು ಎಂಕ ಕುಳೆ ನಾಡೊಂದು ಪೋಪುಣೆ ಕುಳೆ ತಿಕ್ಕಂಡ ಪನ್ಪ ಇಜ್ಜಡ ಎಂಕ್ಲ ಪೋಪ ತುಳು ಟರ್ನು ತುಲೆ ಏರ್ಲಜ್ಜಿ ಹೋಯ್ತು ಅಂಜಿ ಪೋಂಡ ಭಯಂಕರ ಡೇಂಜರ್ ರೋಡು ಏರ್ಲಜ್ಜಿ ಎಲ್ಲ ಮಂತ್ರೆ ಮುಳಿ ಇಲ್ಲು ಬರೋಂಡು ಆನ ಇಲ್ಲದ ಪೂರ ಜೆತ್ತಿದ್ದೇರೆ. ಎಂಕಲ್ನ ಊರುಗು ಮುಳೆ ಗಿಟ್ಟ ನಂಚ ಮುಳೆ ಪೋಪುಡು ಗಿಟ್ಟ ಚೂರು ಚಡವು ಬರೋಂಡು ಅಂಚನೆ ಮುಳು ಮಲ್ಲ ಕಾಲೇಜ್ ಉಂಟು ಒಂದು ಇಂಜಿನಿಯರಿಂಗ್ ಕಾಲೇಜ್ ಅವಿತ ಅರ್ಧೋಡು ಉಂಟು ಭಯಂಕರ ಕಾಡು ಅದ ಅದೊಂದು ಇರ್ನ ತರಿದ ಪೋಡಿ ಅವತ್ತ ಅದು ಒರಿ ಪೋಡಿ ಅವಂತ ಮುಳೆ ಇಲ್ಲುಂಡು ಅದ ಅವಳಾಯ್ತು ಏಲಿ ಎಂಕ್ಲೆ ಒಂದು ಏಲಿ ತೋಜಿನು ಆ ಗುಡ್ಡೆದಲ್ಲಿ ತೋಜೋಡು ಮುಳೆ ಪೋ ತುಲೆ ಈ ಕಾಲೇಜ್ ತುಲೆ ಇಂಜಿನಿಯರಿಂಗ್ ಕಾಲೇಜ್ ಇದೆ ಉಂತುದು ಸುಮಾರು ವರ್ಷ ಅಂಡ್ ಒಂಜಿ ಪ್ರಾಬ್ಲಮ್ ಉಂತುದೇನೆ ಕಾಲೇಜ್ ತುಂಬಾ ಒಂದು ಇತ್ತಿಡು ಅಡೈತೆ ಉಂತುದು ಸುಮಾರು ವರ್ಷ ಅಂಡ್ ಎಲ್ಲ ಮೆಗ್ಗೆಲ್ಲ ಬೈಕ್ ತಂದು ಆ ಪ್ಲೇಸ್ಗೆ ಹೋಗ್ತಾನೆ ಇರ್ಲದ ಪೊರ್ತು ಭಯಂಕರ ಡಾರ್ಕ್ನೆಸ್ ಆಯ್ನ ಒಂಜಿ ಪ್ಲೇಸ್ ಆತನ ಒಂಜಿ ಫೀಲ್ ಕೊರ್ಪುಣ ಇದೊಂಜಿ ಗೋಸ್ಟ್ ಮೂವಿ ತುಯ್ಯ ನಮ್ಮ ಆಯ್ನ ಒಂಜಿ ಬಿಲ್ಡಿಂಗ್ ಉಪ್ಪುನ ಬಿಲ್ಡಿಂಗ್ ತೂನ ಒಂಜಿ ಪೋಡಿ ಉಪ್ಪುಣತ ಆ ರೀತಿ ಒಂಜಿ ಫೀಲ್ ಕೊರ್ಪುನ ಒಂಜಿ ಪ್ಲೇಸ್ ಆತಂದ್ರೆ ಅಲ್ಪ ಕುಳ್ಳೆ ಆಪೆದ ದಾಲ ಇಜ್ಜಿ ಒಂಜಿ ಫೀಲ್ ಕೊರ್ಪುಣತೆ ಒಲ್ಪನಾಗ ಆ ಪ್ಲೇಸ್ ಭಯಂಕರ ಬ್ಯೂಟಿಫುಲ್ ಆಪುನ ನೇಚರ್ ತೂನಾಗ ಅಂಚನೆ ನಮ್ಮ ಜಸ್ಟ್ ಒಂಜಿ ವಿಡಿಯೋ ಮಾತ್ರ ನಿಕ್ಲೆ ಇಷ್ಟ ಲೈಕ್ ಮಾಡ್ಪ್ಲೆ ಈ ರೀತಿ ವಿಡಿಯೋ ಬೋಂಡ ಕಾಮೆಂಟ್ ರೀತಿ ಪನ್ಲೆ ಆಡುಂಟ ಪೂರೆರ್ಗ್ಲ ಬಾಯ್ ಬಾಯ್.